ಗಾಡಿ ಇರುತ್ತೆ ಲೋಕಲ್ ಕಟ್ಟತ್ತೆ ಒಂದು ಮಧುರೈ ಬೊಕ್ಕ ಕೊಯಂಬತ್ತೂರು ಬೊಕ್ಕ ರೋಡ್ ಬಂದು ಗಾಡಿ ಸ್ಲೋ ಮುಂದೆ ತಿಕ್ನಾಗ ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಕೊಯಂಬತ್ತೂರು ಸಿಟಿ ಸೈಡ್ ಹೋಗಿಲ್ಲ ಅಲ್ಲಿ 11 ಕಿಲೋಮೀಟ್ರ್ ಉಂಟು. ಸ್ವಲ್ಪ ಬಸ್ ಸ್ಟ್ಯಾಂಡ್ ಉಂಟು, ಅಲ್ಪ ಹೋದು ಬಸ್ಸಿಗೆ ವೇಟ್ ಮಾಡ್ತಾರೆ. ಗಾಂಧಿಪುರಂ ಹೋಗುದು, ಗಾಂಧಿಪುರಂದು ಚೆಕ್ ಟೂರ್ ಆಯ್ತು ಪಕ್ಕ ತೂಗ ಯಾನೆ ಗಾಂಧಿಪುರಂ ಹೋಗ್ನವಾಗಲೇ ಕೊಯಂಬತ್ತೂರು ಜಂಕ್ಷನ್ ರೈಲ್ವೆ ಸ್ಟೇಷನ್ ಹೋಗಿದ್ದು ಇದಾಟಿ ಈಗ 2 ಕಿಲೋಮೀಟ್ರ್ ಉಂಟು ಮುಲ್ಪಾಡಕ್ಕೆ ನಡ್ಕೊಂಡು ಹೋಗ್ತೇನೆ. 2 ಕಿಲೋಮೀಟ್ರ್ ಟೂರು ಮಂಗಾಪುಂಟು ಟೈಟ್ ವೆಯ್ಟ್ ಉಂಟು ಅದಾಡ್ಕೊಂಡು ಕಾಸರಿ ಪೋನ ಆನ ಮನೆ ದಾಲ ಓಪನ್ ಆಗ್ತದೆ. ಅಂಗಡಿ ಪೂರ ಎಲ್ಲ ಓಪನ್ ಆಗ್ತದೆ. ಗಂಟೆ ಹಾಜರ ಒಂದುಲೆ ನಡೆದ ಒಂದು 2 ಕಿಲೋಮೀಟ್ರ್ ನೋಡ್ಬೋದು ತೂಕ. ಸರಿ ನೆನಪುಂಟು ಲಾಸ್ಟ್ ಟೈಮ್ ಬೇಲೆ ಬಂದಾಗ ನೀರು ಹೋಗ್ತಾರೆ ಮತ್ತು ಟ್ರೈನ್ ಹೋಗ್ಬೇಕು ನನಗೆ ನೀರು ಬರ್ತೀನಿ. ಸೊ ರೈಲ್ವೆ ಸ್ಟೇಷನ್ ಎದುರಿಗೆ ಹೋಗ್ಕೊಂಡು ನಾನು ಮ್ಯಾಪ್ ಮಾಡ್ದನ್ನು ರೈಲ್ವೆ ಸ್ಟೇಷನ್ದ ಬ್ಯಾಕ್ ಸೈಡ್ ಹೋಗ್ಕೊಂಡು ಸೊ ನೆಟ್ಟು ಹೋಗಿಲ್ಲ ನೆಟ್ಟು ರೂಮ್ಸ್ ಮಾತ್ರ ಬಿಟ್ಕೊಂಡು ತೂಕ. ಇದು ಕೊಯಂಬತ್ತೂರು ಜಂಕ್ಷನ್ ರೈಲ್ವೆ ಸ್ಟೇಷನ್ ಬರ್ತದೆ ತೂಕ. ನೆಟ್ಟ ರೂಮ್ ತಿಕ್ಕೊಂಡು ಆಲ್ಮೋಸ್ಟ್ ಒಳ್ಳೆ ಎದುರುಡೊಂಜಿ ಜಂಕ್ಷನ್ ಎದುರುಡೊಂಜಿ ಬಾರ್ಸೋದ ಟ್ರೈನ್ ಇನ್ನೊಂದು ಸ್ವಲ್ಪ ಲೋ ಪ್ರೈಸ್ದು ರೂಮ್ ತಿಕ್ಕೊಂಡಿದ್ದೆ ಊರ 1,000-1,500 ಹೊರನಲ್ಲಿ. ಲಾಸ್ಟ್ ಟೈಮ್ ಮಂಜಿ ಓದಿತ್ತಂದ್ರೆ ರೂಮ್ ಉಂಟು ತೂಕ ಟ್ರೈ ಮನ್ಪುಗ ತಿಕ್ಕುಣ ತೂಕ ಮುಲ್ಪಂಜಿ ಅಂಗಡಿ ಕೇಂದ್ರ ಅಲ್ಪಗೆ ಎನ್ನಾಗ 15 ರೂಪಾಯಿ ಕಡಿಮೆ ಅಂತ ರೂಮೇ ಇಜ್ಜಿ ಒಲ್ಪಲ್ಲ ಮೂಲ್ ಚೆನ್ನಾಗ ಅಂತಾರೆ 150 ರೂಪಾಯಿಗೆ 200 ರೂಪಾಯಿಗೆ ರೂಮ್ ತಿಕ್ಕೊಂಡೈತೆ ಅಂದು ಏತು ಸೇಫ್ ಉಂಡು ಗೊತ್ತಿದ್ದಿ. ಬಟ್ ಓಕೆ ತೂಕ ಟ್ರೈ ಮನ್ಪುಗ ಪೆರಾರ ಕಡಿಮೆ ರೇಟ್ದ ರೂಮ್ ತಿಕ್ಕಡು ಆಡ್ದನಾದ್ದು ಮಸ್ತ್ ನಾಡೆ ಮಸ್ತ್ ತೊಗೊಂಡು ಮಸ್ತ್ ನಾಡೆ ಎತ್ತೆ ಬರ್ತದು ಒಂಜಿ ರೂಮ್ ತಿಕ್ಕಡು ಕಡಿಮೆ ಪಂಡ ನೆಟ್ಟಿಗೆ ಪುಂಡ ಮಹಾಕಲ್ ಲಾಡ್ಜ್ ಕಡಿಮೆ ಪಂಡ ರೇಟ್ ಲಾಡ್ಜ್ ಪಂಡ ಲಾಡ್ಜ್ ಅಂತ ಪೋಜಿ ರೂಮ್ ತೋಜಪೋಂಡ ಸ್ಥಿತಿಟ್ಟು ಲಾಡ್ಜ್ ಇಜ್ಜಿ ಒಂದು ಎಷ್ಟು ಇನ್ನು ಒಂಜಿ ತಿನ್ನಕ್ಕೋಸ್ಕರ ಸ್ಟೇ ಬಂತು. ಒಂದು ಕೊಯಂಬತ್ತೂರ್ದು ಸೆಂಟ್ರಲ್ ಬಸ್ಸು KCT ಬಸ್ 114 ಅರ್ಧಂಬರ್ಧ ಬರ್ಕೊಂಡು ತಮಿಳು ವಾತಾವರಣ ಇರ್ಕಣೋ थोड़े मस्त हेल्प बंदे बनना सो इनी मोल ऐकंद मीट वेट मंथ उंटु मेरे कार्तिक सो एक्चुअल मीट ಇದು ಕೊಡ್ತು ವೆಯ್ಟ್ ಮಂತ್ ಒಂದು ಸ್ವೀಟ್ ಬನಾನಾ ಹೋಟೆಲ್ ರೆಸ್ಟೋರೆಂಟ್ ಉಂಟು ಆಲ್ರೆಡಿ ಎನ್ನ ಗುಣ ಸಾಧನೆ ಸೊ ಯಾನ್ आरेंज सापड़ मेरे क्या खुशी अण्ण बड़े हेल्प मंदिर अंचने अक्लूर बर्ती डैप पड़े टेक पार्क ACT टेक पार्क वर्क अंत अडेगे
ನಾನು ದಾದ ಮಾತ್ರ ಇನ್ನೊಂದು ಲೈನ್ ಬಿಟ್ಟಿದ್ದೇವೆ ಒಣಸ್ ಪಂತಾರೆ ಒಣಸ್ ಮಂತ್ ಜಾನೆ ಪಂಡ ಒಣಸ್ ಆಲ್ರೆಡಿ ಮಂತಿದ್ದೆ ಸ್ವೀಟ್ ಸ್ವೀಟ್ ಬನಾನ ಸ್ವಲ್ಪ ಆಮ್ಲೆಟ್ ತಿಂದೆ ಒಕ್ಕ So, welcome to Coimbatore. So, I encourage people from couch surfing. I meet a lot of people saying couch surfing. I will recommend if you are solo backpacking or when you started now traveling to Coimbatore, there is a lot of beautiful places in Coimbatore. So, all the best for your journey. ಥ್ಯಾಂಕ್ ಯು ಸರಿ ಮೇರೆ ಡ್ಯೂಟಿಗೆ ಟೈಮ್ ಮಾಡಾರಿಗೆ ಅದು ಫೋನ್ದಲ್ಲಿ Back to my ವರ್ಕ್ office. ಓಕೆ ನಾನು ಬುಡ್ಕ ನಮ್ಮ ಕೂಡ ಈಶಾ ಫೌಂಡೇಶನ್ ಅಂತ ಫೋನಿದೆ ಮುಲ್ತುರ್ದು ರಿಟರ್ನ್ ಸಿಟಿಗೆ ಬೋಡು ಅಲ್ಪ ಬೊಕ್ಕ ತುಕ ದಾದ ಅಲ್ಪ ಏರ್ ತಿಕ್ಕೋರು ಅಲ್ಪ ಕೆಲವು ಟ್ರಾವೆಲರ್ನಾಗ ಉಳ್ಳೇದು ಪಾತರ ಆಪುಂಟು ACT ಟೆಕ್ ಪಾರ್ಕ್ ಅಂತ పోయారు ఎంగిలించిపోయి ಭಯಂಕರ ಸೌಂಡು ಪಾತ್ರೆನ ಎತ್ತಿಗೆ ಏನಿಂದ ಗೊತ್ತಿದ್ದಿ ಮಸ್ತ್ ಸೌಂಡ್ ಉಂಡು ಭಯಂಕರ ಸೌಂಡ್ ಉಂಡು ಭಯಂಕರ ಕಿರಿ ಹಾರ್ನ್ ಹಾಕೊಂಡು ಸರ್ ಒಬ್ಬ ಕೂಡ ಒಂದೇ ಪಾತ್ರೆ ಬೇಕು ಒಂಥರ ಆ ಸೀಟ್ ಹಿಡಿದೆ ಆ ಪೊಣ್ಣನ ಪೇರಾಡ್ ಕುಲ್ದಿನಲ್ಲಿ ಪಡ್ದು ಎಡೆ ಮುಟ್ಟಲ್ಲ ಪೂರ ಕುಡ್ಲದಾಗಲೇ ಉಳ್ಳೇರಿ ಬಸ್ ರಶ್ ಜಪ್ಪರ್ನೆ ಕೂಡ ಒಂದಿದ್ದಾರೆ ಆ ನಮ್ಮನಿ ರಶ್ ಎಂಚಲ ಬಂಗಡಿ ಜಗ್ತಾ ಅವತ್ತಂದಿನ ಬ್ಯಾಗ್ ನಂಬರ್ ಇಂತೂಲೆ ಗ್ಯಾಂಗ್ ಕುಡ್ಲನೇ ಪುನಃ ಈಚೆ ಜನ ಕುಡ್ಲ ಬೆದ್ರ ಕರ್ಲ ವೈಟ್ ಕಾಲೇಜ್ ಅಲ್ಲಿ ಪೂರ ಜಾಯ್ನ್ ಆಯ್ತು ಒಟ್ಟಿಗೆಲ್ಲ ಈಶಾ ಫೌಂಡೇಶನ್ ಫುಲ್ಲೆ ಇಲ್ಲಿ ಬ್ಯಾಕ್ ಸೈಡ್ ವ್ಯೂ ಅಂತೂ ಸೂಪರ್ ಉಂಟು ಆಲ್ಮೋಸ್ಟ್ ಸಡನ್ ಪ್ಲ್ಯಾನ್ ಆಯ್ನ ಸಡನ್ ಪಿದಾಡ್ದು ಪಂಡ ಮಧ್ಯಾಹ್ನ ನನಗೆ ಇನ್ನೊಂದು ಹೋಸ್ಟ್ ಪಂಡೇರು ಇಶಾ ಫೌಂಡೇಶನ್ ಒಂದುಂಡು ಅಡೆಂಜಿ ವಿಸಿಟ್ ಮನ್ಪೋಲಿಂದು ಬಟ್ ಹಿಂಗೆ ಒಂದತ್ತು ಐಡಿಯಾನೇ ಇಜ್ಜಾಂಡು ಬರ್ತದೆ ತೂಕ ಪ್ಲೇಸ್ ಪೂರ ಹೆಂಚೊಂಡು ಗ್ಯಾಂಗ್ ಪಿರಿಯಡ್ ತುಲಿ ಹೆಂಗ್ಲ ಕುಡ್ಲದ ಗ್ಯಾಂಗ್ ಜಾಲಿ ಇಡುವ ಆಗ್ತದೆ ನಾಲ್ ಸುತ್ತಲ ಗುಡ್ಡೆ ನೆಪ್ಪುನ ನೋಡಿ ಶಿವನ ಮೂರ್ತಿ ಪೂಜೆ ಸಿಂಪ್ಲಿ ಸೂಪರ್ ಒಂದಿತ್ತ ಬಗ್ಗೆ ಬೋರ್ಡ್ ಇತ್ತು ನಂದಂಡ ಒಂದೇನೆ ನೆಟೆ ಫಾಸ್ ಮಂತದು ತೂಲೆ ದಾದಪೂರ ಉಂಡೊಂದು ಜಲ್ಲಿಗಟ್ಟದ ಬೋರಿ ತುಲೆ ಮುನ್ನ ಲೈಟ್ ಶೋ ನಡಪರೊಂದಿಗೆ 7:30ಕ್ಕೆ ನಡಪು ಸೊ 7:30 ಮುಟ್ಟ ಮುಂಚೆ ಯಾವುದು ಇನ್ಫಾರ್ಮೇಷನ್ ಸೆಂಟರ್ ಕೇಂಡೆ ಲೈಟ್ ಶೋ ಏರ್ಪೋರ್ಟ್ 7:30ಗೆ ಸೊ 7:30 ಮುಟ್ಟ ಮುಂಚೆ 7:30 ఒక ಬಸ್ ತಿಕ್ಕೊಂಡು ಬಂಡೇರು ಇಂದ ಹೈಟ್ ಈ ಸ್ಟ್ಯಾಚ್ಯೂದ ಹೈಟ್ 112 ಮೀಟರ್ ಫೀಟ್ ಮೀಟ್ ಸಕ್ಕತ್ತುಂಡದೆ ಅರ್ಧ ಕಿಲೋಮೀಟರ್ ಮೆಡಿಟೇಷನ್ ಟೆಂಪಲ್ ಉಂಡಿಗೆ ಅರ್ಧ ಕಿಲೋಮೀಟರ್ ಬ್ಯಾಗ್ ಬತ್ತೊಂದು ಬಾರ
ಬಂಗಾವದುಂಡು ಪಂಡಾವುಡು ಬ್ಯಾಗ್ಲ ದಿಗೋಡು ಚಪ್ಪಲ್ ಪೂರ ದಿಗೋಡು ఒక మూడు లైట్ షో మిస్ అవుతుంది ఓడికి. సో తూక లైట్ షో అది ఒక ఆనందంట ಟೆಂಪಲ್ ಲೈಟ್ అంటే ಎಲೆಕ್ಟ್ರಾನಿಕ್ಸ್ ದಾಲ ವಿಜಿ ಒಕ್ಕ ಯಾನ್ ಟೆಂಪಲ್ ದುಲೈ ಇದಂ ಟವರ್ ವಿಡಿಯೋ ಫೋಟೋ पूरा कुडला द टीम है पूरा इंजीनियर रखी Spectacular being is not of the past, but the future of humanity. To move humanity from hallucinations of ups and downs to nameless ecstasies of one's interiority. Yoga yoga yogeshwara bhuta bhuta bhuteshwaraya kala kala kaleshwaraya shiva shiva sarveshwaraya. ಈ ಕುಡ್ಲದ ಗ್ಯಾಂಗ್ದಾಗ ಪಂಡತ ಮೊಕ್ಕಲು ಇಂಕ ಮಸ್ತ್ ಹೆಲ್ಪ್ ಮಂದಿರೋದು ಪಂಡ ನೈಟ್ ಈಶಾ ಫೌಂಡೇಶನ್ ಲೈಟ್ ಶೋ ಆರ್ದುಂಬು ಅಕ್ಲಂಚೂರು ಅಕ್ಲ ಹೆಲ್ತ್ ಪೂರ ಅಪ್ಸೆಟ್ ಆಗಿತ್ತು ಫುಡ್ ಪೂರ ಕರೆಕ್ಟ್ ಆರಿಜ್ಜಂಡ್ ಅಕ್ಲ ಅಂಚ ಅಕ್ಲು ಜ್ಯೂಸ್ ಫ್ರೂಟ್ಸ್ ಅದನ್ನು ತಿಂದು ಬರ್ಪಂದು ಬ್ಯಾಗ್ ಪೂರ ಎನ್ನ ಕೈಕಲ್ಲಿ ಬುಡ್ ಪೋಯಿರು ಧೈರ್ಯ ಏನು ಪಂಡ ತಗೊಂಡು ನೆಕ್ಸ್ಟ್ ಎಂಕ್ ಬಂದಾಗಲ್ಲ ಜ್ಯೂಸ್ ಫ್ರೂಟ್ಸ್ ಪೂರ ಎಂಕ್ ಲಕ್ಷ ಆಗ್ತದೆ ಮಸ್ತ್ ಖುಷಿ ಅಂಡಕ್ಲ ಅವು ಹತ್ತಂದೆ 15 ಕಿಲೋಮೀಟ್ರ್ ಅಕ್ಲು ಪೋಪ್ನ ಗಾಡಿಡು ಕ್ಯಾಬ್ದ ಆಪುಜಿಂದ ಪಂಡಲ್ಲ ಮಕ್ಕಳು ಪೂರ ಪಾತಿರ್ದು ಎಲ್ಲ ಪಾತೆರೆ ಕ್ಯಾಬ್ದ ಎಡ ಪಾತಿರ್ದು 15 ಕಿಲೋಮೀಟ್ರ್ ಬುಡಿಯರು. ಥ್ಯಾಂಕ್ಸ್ ಮಾತ್ರೆಗ್ಲ ನಿಕ್ಲು ವೀಡಿಯೋ ತೊಗೊಂಡಿತ್ತಾರಲ್ಲ ಮಾತ್ರೆಗ್ಲ ಥ್ಯಾಂಕ್ಸ್ ನಿಕ್ಲ ಟೀಮ್ಗು ನನ್ನದಾತು ಟ್ರೈ ಮನ್ಕುಲೆ ತಿರ್ಗಾರ. ಎಸ್ ನಾನು ಒಂಜಿ ಸರ್ಫಿಂಗ್ ಆ್ಯಪ್ ರಿಕ್ವೆಸ್ಟ್ ಮಾಡಿದ್ದೆ ಮೇಡಮ್ ಅಕ್ಸೆಪ್ಟ್ ಮಾಡಿದ್ರು ಮಧ್ಯಾಹ್ನ ಅಕ್ಸೆಪ್ಟ್ ಮಾಡಿದ್ರು ಈಶಾದೆಲ್ಲ ಮನೆ ಪಂಡೆ. ಸೊ ಅಂಚ ಈಶಾ ಹೋದು ಬತ್ತೆ ಅನಿತೆ ಆರ್ನೆಲ್ಲಡೆ ಬತ್ತೆ ಟೈಮ್ ಒರಂಬಾರೆ ಮೇಡಮ್ ಅಂಕಲ್ ಉಳ್ಳಿ ಮೇಡಮ್ ಉಳ್ಳಿ